ನಮಸ್ಕಾರ, ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ನಿಕ್ಲೆ ಮಾತ ನಮ್ಮ ಉಡಲ್ ಜಿಂಜಿನ ಸೋಲ್ಮೇಲೆ. ಇನಿ ನಮ್ಮ ಮಲ್ತೊಂದುಲ್ಲ ಬೋಂಡಾ ಸುಕ್ಕ ಅಥವಾ ಬೋಂಡಾಸ್ ಆಜಾದ್ನ. ಬಾರಿ ಗಟ್ಟಿ ಬೊಕ ನಾರಾದಿತ್ತಿನ ಬೋಂಡಾಸನು ಎಂಚ ಪರ್ಚಿದ ಲಕ್ಕ ಮೆದು ಮಲ್ಪುನಿ ಪಂಡದ್ ನಮ್ಮ ಇನಿ ಕಲ್ತೊಂಗ. ಸುರುಕ್ಕಾದ ನೆಕ್ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರಿಯೊಂಗ. ಒಂಜಿ ಕಿಲ ಲಾಯ್ಕ್ ಮಲ್ತಿ ದೀತಿನಂಚಿತ್ತಿನ ಬೋಂಡಾಸ್. ಒಂಜಿ ಗಡಿ ತಾರಾಯ್ ಪಿರೇದಿನ, ನಾಲ್ ನೀರುಳ್ಳಿ ಸಣ್ಣ ಮೂರ್ದಿನ, ಇರುವ ಎಸಳು ಬೆಳ್ಳುಳ್ಳಿ, ಒಂಜಿ ಲಿಂಬೆ ದಾತ್ ಮಲ್ಲ ಊರ್ದ ಪುಲಿ, ಒಂಜಿ ಎಲ್ಲೆ ಚಮಚ ದಾತ್ ಬೇಸೊಪ್ಪು, ಇರುವಡ್ದು 25 ಗ್ರಾಮ್ಸ್ ದಾತ್ ಕೊತ್ತಂಬರಿ ತೊಪ್ಪು, ಒಂಜಿ ಎಲ್ಲೆ ಚಮಚ ದಾತ್ ಮಂಜಲ್, ಒಂಜಿ ಎಲ್ಲೆ ಚಮಚ ದಾತ್ ಗರಂ ಮಸಾಲದ ಪುಡಿ, ಒಂಜಿ ಎಲ್ಲೆ ಚಮಚ ದಾತ್ ಸಾಸೆಮಿ, ಕಾಲ್ ಚಮಚ ಮೆತ್ತೆ, ಒಂಜರೆ ಎಲ್ಲೆ ಚಮಚ ದಾತ್ ಜೀರಿಗೆ, ನಾಲರೆ ಎಲ್ಲೆ ಚಮಚ ದಾತ್ ಕೊತ್ತಂಬರಿ ಬೀಜ, ಒಂಜರೆ ಎಲ್ಲೆ ಚಮಚ ದಾತ್ ಎಡ್ಡೆ ಮುಂಚಿ, 22 ಗಟ್ಟದ ಬ್ಯಾಡಗಿ ಮುಂಚಿ, ರುಚಿಗೆ ತಕ್ಕ ಉಪ್ಪು, ಅಚ್ಪಡ್ದು ಎಲ್ಪ ಎಮ್ ಎಲ್ ಮುಟ್ಟ ತಾರಾಯ್ದ ಎಣ್ಣೆ. ಇತ್ತ ಸುರುತ ಕ್ರಮ ಮಸಾಲೆನ್ ಪೊತ್ಪೊಂಗ. ಒಂಜಿ ಬಣಲೆಡು ಒಂತೆ ಮೆತ್ತೆದ ತೊನ್ಲೆ, ಎಡ್ಡೆ ಮುಂಚಿ, ಜೀರಿಗೆ, ಕೊತ್ತಂಬರಿ, ಸಾಸೇಮಿ, ಬೆಳ್ಳುಳ್ಳಿ, ಗಟ್ಟದ ಬ್ಯಾಡಗಿ ಮುಂಚಿ ಒಂದೇನು ಮಾತ ಲಾಯ್ಕ್ ಪೊತ್ಪುಲೆ. ಇತ್ತೆ ಮಸಾಲೆ ಹದಾಪುಗೆ ಬುಣ್ಣಗ ಲಾಯ್ಕ್ ಕಮ್ಮೆನ ಕೊರ್ನಗ ಬಣಲೆನು ಜಾವಲೆ. ಇತ್ತೆ ಒಂಜಿ ಬ್ಲೆಂಡರ್ ಜಾರಡ್ ಚಪ್ಪೆರೆ ದೀತಿನ ಮಸಾಲೆ ದೆತ್ತೊನ್ಲೆ. ಇತ್ತೆ ಚುರ್ಲಾ ನೀರ್ ಪಾಡಂದೆ ಲಾಯ್ಕ್ ಪೊಡಿ ಮಲ್ತಿಲೆ. ಇತ್ತೆ ಒಂತೆ ಪುಲಿಕು ಒಂತೆ ನೀರ್ ಪಾಡ್ದು ಕೈಟ್ ಲಾಯ್ಕ್ ಪುಂಟುಲೆ. ಆಯ್ತ ಕುಜಂಟನ್ ದಕ್ಕದ ಪೊಲಿತ ನೀರನ್ನು ದೀವನ್ಲೆ ಬಕ ಕಚ್ಪು ಮಲ್ಪನ ಬೋಡಾಪುಂಡು. ಇತ್ತೆ ಒಂಜಿ ಬಣಲೆಡ್ ಪಿರೆ ದೀತಿನ ತಾರಾಯಿನ ಕಂದ ಮುಟ್ಟ ಪೊತ್ಪುಲೆ. ಇತ್ತೆ ಒಂಜಿ ಪ್ರೆಷರ್ ಕುಕ್ಕರ್ ತಾರಾದ ಎಣ್ಣೆ ನಮ್ಮದ ತೊಂದ ಅಡೆ ಸಾಸೆಮಿನ ಪುಡಪ್ಲೆ. ಇತ್ತೆ ಸಾಸೆಮಿ ಪಡವನಗ ಒಂತೆ ಬೆಳ್ಳುಳ್ಳಿ ಪಾಡ್ಲೆ. ಇತ್ತೆ ಬೆಳ್ಳುಳ್ಳಿ ಕಂದ ಅವನಗ ಒಂತೆ ನೀರುಳ್ಳಿ ಪಾಡ್ಲೆ. ನೀರುಳ್ಳಿ ಅಂತೆ ಬೇಗ ಕಾಯರೆ ಸುಲುವಾದ ಒಂತೆ ಉಪ್ಪಾಡ್ಲೆ. ಇತ್ತೆ ಒಂತೆ ಬೇಸಪ್ಪನ್ ಬಿರ್ಕ್ಲೆ. ಇತ್ತೆ ಒಂತೆ ಮಂಜಲ್ಲ ಗರಂ ಮಸಾಲೆದ ಪುಡಿಲ್ಲ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಪುಲಿತ ನೀರು, ಇತ್ತೆ ಬೊಂಡಾಸ್ ಪಾಡ್ದು ಲಾಯ್ಕ್ ತಿರ್ಗಲೆ. ಇತ್ತೆ ಲಾಯ್ಕ್ ಕಡೆ ದೀತಿನ ಮಸಾಲೆ ಪುಡಿ ಪಾಡ್ಲೆ. ಓ ಜಾರಡ್ ಮಸಾಲೆ ಕಡೆದಾರ ಅವೇ ಜಾರಡ್ ನೀರು ತುರತ್ ಪಾಡ್ಲೆ. ಇತ್ತೆ ಬೋಂಡಾಸನ್ನು ಪ್ರೆಷರ್ ಕುಕ್ ಮಲ್ಪೊಡಾಂಡ ನಮ್ಮ ಬೋಡುಪ್ಪುನಾತ ನೀರು ಪಾಡೋಡಾಪುಂಡು. ಇತ್ತೆ ಪಾಡ್ದ ನೀರು ಕಡಿಮೆ ಆದಿತ್ತುಂಡ ಖಂಡಿತ ಕರೆಂಟ್ ಉಂಡು. ಇತ್ತಂತ ರುಚಿ ತೂದು ಉಪ್ಪುನ ಅಡ್ಜಸ್ಟ್ ಮಲ್ಪ್ಲೆ. ಇತ್ತೆ ಕುಕ್ಕರ್ದ ಲಿಡ್ ಪಾಡ್ದು 10 ಸೀಟಿಗೆ ಇಪ್ಲೆ. ಈ ನಮನೆ 10 ಸೀಟಿ ದೆತ್ತಂಡ ಜವಣೆರೆ ಮಾತ್ರ ಪರಬೆರೆಲ್ಲ ಬೋಂಡಾಸ್ ತಿನ್ನೆರೆ ಆಪುಂಡು. ಇತ್ತೆ ಲಾಕಡ್ ಪೊತ್ತು ದೀತಿನಂಚಿತ್ತಿನ ತಾರಾಯಿನ ಬಿರ್ಕಲೆ. ಇತ್ತೆ ಕೊತ್ತಂಬರಿ ತೊಪ್ಪನು ಬಿರ್ಕದ ಕಚ್ಪುನು ಏತ್ ಬೋಡ ಆತ ಆಜಾಲೆ. ಒಂದು ಆಜಾದಿನ ರೆಸಿಪಿ ಆಂಡಲ ನಮ್ಮ ಒಂತೆ ಇನಿ ಪಸೆ ಬುಡಪ್ಪ ಅಂದ ಅತ್ತ ಪಸೆ ಬುಡಪ್ಪ ದಾಯ ಪಂಡ ನಂಕಿ ಇನಿ ನೀರು ದೋಸೆ ತೊಟ್ಟು ತಿನ್ನೋಡು. ಈ ಪೊರ್ತುಡು ನಿಕ್ಲೆಗ್ ಉಪ್ಪು ಕಡಿಮೆ ಎನ್ನಂಡ ಉಪ್ಪಾಡ್ಲೆ. ಇತ್ತೆ ಕಚ್ಪು ಲಾಯ್ಕ್ ಆಜೊಂದು ಬೇಯ್ದನ ತುಲೆ ನಂಗೆ ಈತ ಕನ್ಸಿಸ್ಟೆನ್ಸಿ ಏತ್ಲಾ ಯಾವು. ಹೇ ಬೋಂಡಾಸ್ ಆಜಾದ್ನ ಅಥವಾ ಬೋಂಡಾಸ್ ಸುಕ್ಕ ತಯಾರಾತಂಡು. ಒಂದು ನೀರು ದೋಸೆ ದೊಟ್ಟಾವಡು, ನುಪ್ಪು ದೊಟ್ಟಾವಡು, ಪುಂಡಿ ದೊಟ್ಟಾವಡು, ಶೇಮದಡ್ಡೆ ದೊಟ್ಟಾವಡು, ಎಂಚಲ ತಿನ್ನಲಿ. ನೆಟ್ಟು 100 ಗ್ರಾಮ್ಗೆ ಸುಮಾರು 180 ಕಿಲೋ ಕ್ಯಾಲರೀಸ್ ಉಂಡು. ಎಂಚಿನ ನನ್ನಲಾತ ರೆಸಿಪಿಗಾದ count and cook subscribe ಮಲ್ಪ್ಲೆ. ನಿಕ್ಲೆ ಇಷ್ಟ ಆಂಡ ಥಮ್ಸ್ ಅಪ್ ಕೊರ್ಲೆ. ಟ್ವಿಟರ್ಡ್ಲ ಗೂಗಲ್ ಪ್ಲಸ್ ಕಾಂಟ್ಯಾಕ್ಟ್ ಇಡಪ್ಲೆ ಒಂತೆ ಕಮೆಂಟ್ಲ ಮಲ್ಪ್ಲೆ.